ಮಂತರೆಗ್ಲ ನಮಸ್ಕಾರ. ಇನ್ನಿ ನಮ್ಮ ಊರ್ದು ವರ್ಷಕಾಲಂಕು ಖಂಡಿತವಾ ತಂಪುಣು ಬೆತ್ ಬಾರಿ ಸುಲಭವಾತಿತ್ನು ಒಂಜಿ ಕುಡು ಸಾರ್ಲ ಬೆತ್ ಐತೊಟ್ಟುಗು ಕುಡು ಪಲ್ಯ ಎಂಚಂಪುಣ ಸೂಕ ಬಲ್ಲೆ. ಇನಿ ಸುರುತೊ ಸಲ ತುಳು ಆಡಿಯೋ ಅಂತೊಂತುಳು ಇಂಗ್ಲಿಷ್ ಲಾಯ್ಕ್ ಆಪುಣ ಇದ್ದಿ ತುಳು ಲಾಯ್ಕ್ ಆಪುಣ ಅಂತ ಕಮೆಂಟ್ಸ್ಡ್ ಪಣ್ಣೆ. ಇತ್ತ ಸುರುಕು ಸಾರಂಪರೆಗ ಒಂಜಿ ಕಪ್ ಕುಡು ಪೊರ್ಲುಡು 2-3 ಸತಿ ರುಂಬ್ಲೆ. ರುಂಬುತಿ ಕುಡುನಿ ಕುಡೊಂಜಿ ಪಾತ್ರ ಉಂಟುಗೆ ತೊಂತು ಐಕ್ ಆಜೆತಿ 7 ಕಪ್ ನೀರ್ ಮಾಸತ್ ಕುಕ್ಕರ್ಡ್ ಬೇಯರೆ ಇಜ್ಜಿತ್ ಕುಡು ಪೊರ್ಲುಡು ಮೆದು ಆನ ಮುಟ ಬೇಯ್ಪೊಲಿ. ಕುಡು ಬೇಯ್ತಾನ ಮುಟ ನಾ ಸಾರು ಗೊಂಜಿ ಮಸಾಲೆ ರೆಡಿ ಅಂತೊಂಕ. ಒಂಜಿ ಕಿನ್ಯೋ ಬಾಣಾಲ್ಡ್ 2 ಚಮಚದಾತ್ ಕೊತ್ತಂಬರಿ, 1 ಚಮಚ ಜೀರಿಗೆ, 2-3 ಘಾಟಿ ಮುಂಚಿ, ಬೆತ್ 2 ಚಮಚ ತೆಂಗಿನ ಎಣ್ಣೆ ಪಾಡ್ತು ಪೊರ್ಲುಡು ಪೊರಿಪ್ಲೆ. ಇತ್ತೊಂಜಿ ಮಿಕ್ಸಿ ಜಾರ್ಡ್ 1 ಕಪ್ ದಾತು ತೆಂಗೆತು ಪುಷ್ಪ, ಕೊರಿತ್ನ ಮಸಾಲೆ, ಒಂಜಿ ಕಿನ್ಯ ಚಮಚದಾತು ಪುಳಿ ಪಾಡ್ತು ಬೆತ್ ಒಂಚೂರು ನೀರು ಸೇರ್ಸೋತು ಒಂಜಿ ಸಣ್ಣ ಆತಿತ್ನ ಪೇಸ್ಟ್ ರೆಡಿ ಅಂತೊಂಡೆ. ಬೇಯ್ತ್ನ ಕೂಡು ಇಂಚ ಒಸುತು ಮೆದು ಆತ್ನ ಅನ್ಸು ಒಣ್ಣೆ ಅಂಚ ಮೆದು ಆತಿತ್ರಿ ಆಡ ಕುಡೊಂಚೂರು ಪೊಟ್ಟು ಬೇಯರೆ ಇಜ್ಜಿಲೆ. ಬೇಯ್ತ್ನ ಕೂಡುನಿ ಒಂಜಿ ಗಾಳ್ನಂಟು ಪಾಡ್ತು ಐತು ನೀರ್ನಿ ಬೇತೆ ಅಂತೊಣ್ಣೆ. ಗಾಳ್ತದ್ನ ಕುಡುತ್ತೋ ನೀರಿಗ 2 ಚಮಚದಾತ್ ಕಲ್ಲುಪ್ಪು, ಒಂಜಿ 2 ಕಿನ್ಯ ಚಮಚದಾತ್ ಬೆಲ್ಲ, ಬೆತ್ ಒಂಜಿ ಸ್ಲಿಟ್ ಅಂತದ್ನು ಕಾಯಿ ಮುಂಚಿ ಪಾಡ್ತು ಅವನಿ ಕೊದ್ದಿಯರೆ ಇಜ್ಜಿಕ. ಹದೋಟು ಕೊದ್ದಿಯರೆ ಸುರುವಾನಾಗ ಸಾರಿನಿ ದಪ್ಪ ಅಂಪರಸ್ಕಾರ ಒಂಜಿ 5 ಚಮಚ ಬೇಯ್ಪೊತ್ನು ಕುಡೂನಿ ರುಬ್ಬುತು ಅವನಿ ಸೇರ್ಸೋಲೆ. ಈ ಪೇಸ್ಟ್ ನಿ ಪೊರ್ಲುಡು ಮಿಕ್ಸ್ ಅಂತ ಉಂಟು ಸಾರನಿ ಒಂಜಿ 5 ನಿಮಿಷ ಕೊದಿಪೊಲಿ. ಇತ್ತೆ ನಮ್ಮ ರುಬ್ಬುದ್ನ ಮಸಾಲೆನಿ ಸಾರಿಗೆ ಸೇರ್ಸೋತು ಲಾಯ್ಕಡ್ ಒಂಜಿ 10 ನಿಮಿಷ ಕೊದಿಪೋಕ. ಒಗ್ಗರ್ನೆಗ್ 2 ಚಮಚದಾತ್ ತೆಂಗಿನ ಎಣ್ಣೆ, 1 ಚಮಚದಾತ್ ಸಾಸ್ಮಿ, ಒಂಚೂರು ಬೇಸಪ್ಪಾಡ್ತು ಪೊರಿಪ್ಲೆ. ಈ ಒಗ್ಗರ್ನೆನಿ ಸಾರಿಗೆ ಸೇರ್ಸೋಲೆ. ಕುಡುತ ಪಲ್ಯಂಕು ಒಂಜಿ ಬಾಣಾಲ್ಡ್ 4 ಚಮಚದಾತ್ ತೆಂಗಿನ ಎಣ್ಣೆ, 1 ಚಮಚದಾತ್ ಸಾಸ್ಮಿ, 1/2 ಚಮಚದಾತ್ ಉರ್ದು ಬೇಳೆ, 1 ಘಾಟಿ ಮುಂಚಿ ತುಂಡಂತತ್, ಒಂಚೂರು ಬೇಸಪ್ಪು ಬೆತ್ 1/2 ಚಮಚದಾತ್ ಹೀಂಗದ ಪೊಡಿ ಪಾಡ್ತು ಪೊರಿಪ್ಲೆ. ಐತು ಮಿತ್ ನಮ್ಮ ಬೇಯ್ಪೋತ್ನೋ ಕುಡೂನಿ ಪಾಡ್ಲೆ. ಖಾರಂಕು ಒಂಜಿ ಸೀಳದ್ನೋ ಕಾಯಿ ಮುಂಚಿ, 1 ಚಮಚದಾತ್ ಉಪ್ಪು, 2 ಚಮಚದಾತ್ ಬೆಲ್ಲ ಪಾಡ್ತು ಮುಚ್ಚುತ್ತು ಅವನೊಂಜಿ 5 ನಿಮಿಷ ಬೇಯ್ಪೋಕ.
5 ನಿಮಿಷ ಆಯ್ಮಿತ್ತು ಒಂಜಿ ಕಪ್ ದಾತು ತೆಂಗೆದ ಪುಷ್ಪ ಪಾಡ್ತು 2 ನಿಮಿಷ ಪೊರ್ತತು ಗ್ಯಾಸ್ ಬಂದಂಪ್ಲೆ. ಜೋರ್ ಬರ್ಷಂಕು ನಮ್ಮ ಬಿಸಿ ಬಿಸಿ ಕುಡುತೋ ಸಾರ್ಲ ಕುಡುತೋ ಪಲ್ಯಲ ರೆಡಿ. ಎಂಚಾತ್ನಂತ ಪಣ್ಣೆ ಇಷ್ಟ ಅಂಡ ಶೇರ್ ಅಂಪ್ಲೆ. ನಾನೊಂಜಿ ವಿಡಿಯೋಡು ಸಿಕ್ಕಿಗ ಆತ್ಮುಟ ನಮಸ್ಕಾರ.